ಪುನೀತ್ ರಾಜ್ಕುಮಾರ್ ಸರ್. ಸೊ ಥ್ಯಾಂಕ್ ಯು ಅವರಿಗೆ. ಪುನೀತ್ ಕನ್ನಡಿಗರಿಗೆ, ಪುನೀತ್ ಅಭಿಮಾನಿಗಳಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಹಾಯ್, ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಆಫ್ ಆಲ್ ವೇದಿಕೆ ಉಪ್ಪುನ ಮಾತಾ ಹಿರಿಯರಿಗೆಲ್ಲ ನಮಸ್ಕಾರ. ಖುಷಿ ಅಂಡ್ ಇಂಚಿನೊಂಜಿ ಕಾರ್ಯಕ್ರಮ ಬತ್ತದು ಮುಲ್ಪ ಪಾತರೆ ಯಾನ್ ಸುರುಕ್ ಇನ್ನೊಂದಿತ್ತೆ ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ಸ್ ಯಾನ್ ದಾಯ ಬರುಡು ಯಾನ್ ಎಂಚಿನಿಗೆ ಬರುಡು ಅಂದ್ ಐಡ್ ಒಕ್ಕ ಹಿಂಗೆ ನೆನಪಾಂಡಿ ಯಾನ್ಲೊಂಜಿ ತುಳು ಪಿಕ್ಚರ್ ಬಂದೆ ಕೋರಿ ರೊಟ್ಟಿ ಬಂಡದು ಅಂಚದು ಯಾನ್ಲ ನೆಟ್ಟೆ ಬರ್ಪುನ ಮಾತ ರೈಟ್ಸ್ ಹೆಂಕೊಂಡು. ಸೊ ಸಂದೇಶ್ ಅವ್ರಿಗೆ ಯಾನ್ ಮಸ್ತ್ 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 ಥ್ಯಾಂಕ್ ಯು ಬೇರೆ ಅಂಚಿನೊಂಜಿ ಕಾರ್ಯಕ್ರಮ ಇಂಚಿನ ವೇದಿಕೆಡು ಇಂಚಿನ ಮಾತ ಮಲ್ಲ ಟೆಕ್ನಿಷಿಯನ್ ಒಟ್ಟಿಗೆ ಎಂಕಲ್ ಸ್ಟೇಜ್ ನಂಬಿ ತುಂದರೆ ಎಂಕ್ಲೆಗೆ ಒಂಜಿ ಅವಕಾಶ ತಿಕ್ಕನೆ ಎಂಕ್ಲೆಗೆ ಮಹಾ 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 ಮಲ್ಲ ಖುಷಿ ಒಂಜಿ ಆಪುನಂಚಿತ್ತಿನ ವಿಷಯ. ಮಸ್ತ್ ತುಳು ಪಿಕ್ಚರ್ ಎಂಕುಲು ಆ್ಯಪ್ ಮಾತ ತೂಪ ಎಂಕುಲು ನಮ್ಮ ಟಾಕೀಸ್ ಅಟ್ಟು ಮಾತ ತುಳು ಪಿಕ್ಚರ್ ಮಾತ ತೂಪ ಸೀನ್ಸ್ ಅಂತ ಎಂಕುಲು ಒಂಜಿ ತುಳು ಸೀನ್ಸ್ಲ ಎಂಕುಲು ಕೊಡ್ಬೋದು ಎಂಕುಲು ಇಲ್ಲಡ್ಲ ತುಳುವೇ ಪಾತೇನು ಉಪ್ಪುನು ಬ್ಯಾಂಗ್ಳೂರ್ ಆಂಡಲ ಏಪಲ ಮನಸ್ಸಿಡಾವಡು ನಮ್ಮ ಇಲ್ಲಡಾವಡು ನೆನಪಿಡಾವಡು ಖುಷಿಡಾವಡು ಸಂತೋಷ 4 ಜನ ರೆಕಗ್ನೈಸ್ ಮಲ್ತೊಂದಿಲ್ಲೇರಿ ಐ ಕೆಡ್ಡೆ ಪುದರ್ ಬರೋದನ್ನು ಪನ್ಪುನ ಮಸ್ತ್ ಇಂಪಾರ್ಟೆಂಟ್. ದಯದಿದ್ದು ಏರ್ ಯೋಗ್ಯರ ಬೊಕ ಏರ್ ಹೊಸ ಟ್ಯಾಲೆಂಟ ಅಗಲಿಗೆ ಆಯ್ನಾತ್ ಪ್ರೋತ್ಸಾಹ ಕೊರ್ಲೆ ಮಸ್ತ್ ಎಡ್ಡೆ ಆವಡು ಮಾತಾ ಆರ್ಟಿಸ್ಟ್ನಗಳಿಗೆ ಎಡ್ಡೆ ಆಡು. ಥ್ಯಾಂಕ್ ಯು. ದಯಪಂಡ ಯಾನ್ಲ ಮುಲ್ಪಾಡ್ದೆ ಬೈದಿನೇ ಏರ ಏನನ್ ರೆಕಗ್ನೈಸ್ ಮಲ್ಪನಾಗ ಎಂಕ ನನೊಂಜಿ 4 ಫಿಲ್ಮ್ ಮಲ್ಪರೆ ಹೆಲ್ಪ್ ಆತನು ಅಂಚನೆ ನಿಗಲ ನಡುಡಿತ್ತನೆ ಏರಾನ ಟ್ಯಾಲೆಂಟ್ ರೆಕಗ್ನೈಸ್ ಮಲ್ತಾನೆ ಆಯ್ ಒರಿ ಪ್ರತ್ವೆ ಒರಿ ದೀಕ್ಷಿತ ಆವೆ ಆತರ ಒರಿ ಅನುಶ್ರೀ ಆವೆ ಆತರ ಕಿರಣ್ ರಾಜ್ ಆವೆ. ಸೊ ಅದಕ್ಕೋಸ್ಕರ ದಯದಿದ್ ಮಲ್ಪ್ಲೆ ಸೊ ಎಡ್ಡೆ ಟ್ಯಾಲೆಂಟಿಗೆ ಏಪಲ ಸಪೋರ್ಟ್ ಪಂಡಿಗಲ್ಲ. ಥ್ಯಾಂಕ್ ಯು. ಮಲ್ಲ ಅಭಿನಂದನೆ ಕೊರತೆ ದಯಗಂದು ಬಂಡ ಸ್ಟೆಪ್ ಬೈ ಸ್ಟೆಪ್ ಪ್ರತಿ ವರ್ಷ ತುಳು ಅವಾರ್ಡ್ ಫಂಕ್ಷನ್ ಪೊಲೀಸ್ ಗ್ರೌಂಡ್ ದಾಂಡು ಮಂಗಳ ಸ್ಟೇಡಿಯಂ ದಾಂಡು ಇನಿ ಇಡೆಗೆ ಬತ್ತು ಮುಟ್ಟು ನಡೆ ಮುಟ್ಟ ಐತ ಒಂಜಿ ಮಲ್ಲ ಮಟ್ಟನ್ ತೂಂಡು ನೆಕ್ ಸಂದೇಶಕ್ಕೆ ಪೂರೈರಲ ಪರವಾದ ಅಭಿನಂದನೆ ಕೊರಪೆ. ಆಲ್ ದ ಬೆಸ್ಟ್ ಪೂರೈ. ಬರೋಡು ತುಳು ಕಲಾವಿದರು ಕರ್ನಾಟಕ ಆತೈತೆ ಇಡೀ ಭಾರತದ ಮಸ್ತ್ ಎಡ್ಡೆ ಪುದರ್ ಮನ್ಪೊಡು ಪಂಡದೆಂಕ್ಲೆ ಮಾತೆರ್ನಲ್ಲ ಒಂಚಿ ಇಷ್ಟ ಮಾತ ಕಲಾವಿದರಿಗೆ ಕಂಗ್ರ್ಯಾಚುಲೇಷನ್ಸ್. ಮುಲ್ಪ ಬತ್ತದ ಪಾತ್ರ ಇಂಕೊಂಚ ಅವಕಾಶ ಕೊರನೇಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಪಾತ್ರ ಬೇಡ ಇಂಕ ಆಂಕರಿಂಗ್ ತೊಳಡು ಬರ್ಬೋದು ಮುಕ್ಳದು ಫಾಸ್ಟ್ ಬರ್ಪುಜೆ ಇಂಕ ಸೀರ್ ಕನ್ನಡ ಎಂಚ ಸ್ಟಾರ್ಟ್ ಮಾಡ್ಪಾರ ಅಂಚನೆ ಇಂಕಲ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಒಂಜಿ ಸ್ಟಾರ್ಟ್ ಆಫ್
ನಮಸ್ಕಾರ ಎಲ್ರಿಗೂ, ಶುಭ ಸಂಜೆ. ಪುನೀತ ಕನ್ನಡಿಗರಿಗೆ, ಪುನೀತ ಅಭಿಮಾನಿಗಳಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಇವತ್ತು ನೀವೆಲ್ಲರೂ ವೇದಿಕೆ ಮೇಲೆ ಕಾರ್ಯಕ್ರಮದಲ್ಲಿ ನೋಡುವಂತ ಹಲವಾರು ಕಲಾವಿದರು, ಕಾರ್ಯಕ್ರಮಗಳು ನಿಮ್ಗೋಸ್ಕರ ವೇದಿಕೆಯಲ್ಲಿ ಸಜ್ಜಾಗಿದೆ. ಇನ್ ಸ್ವಲ್ಪ ಹೊತ್ತಿನಲ್ಲಿ ನಾವು ಶುರು ಮಾಡ್ತೀವಿ ಕಾರ್ಯಕ್ರಮವನ್ನ. ಅದಕ್ಕೂ ಮುಂಚೆ ಕಾರ್ಯಕ್ರಮವನ್ನ ವೀಕ್ಷಿಸಿ ಆಶೀರ್ವಾದ ಮಾಡೋದಕ್ಕೆ ಬಂದಿರುವಂತ ಎಲ್ಲ ಅಭಿಮಾನಿಗಳಿಗೆ ಬರಲಿ ಚಪ್ಪಾಳೆ. ನಿಮ್ಮೆಲ್ಲರಿಗೂ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ, ಸುಸ್ವಾಗತ. ನಿರೂಪಕಿ ಇವತ್ತು ನಾನಲ್ಲ, ನಿರೂಪಣೆ ಕ್ಷೇತ್ರದ ದೊಡ್ಡ ಹೆಸರಾದಂತಹ ಸೌಜನ್ಯ ಹಾಗೂ ವಿನೀತ್ ಅವರು ಇಲ್ಲಿದ್ದಾರೆ. ಅಲ್ಲಿ ಸೌಂಡ್, ಲೈಟ್ಸ್, ಆಕ್ಷನ್ ಎಲ್ಲ ಅವ್ರ ಕಡೆಯಿಂದ ಬರುತ್ತೆ. ನನ್ನ ಪ್ರಕಾರ ನಿರೂಪಕಿಯಾಗಿ ಆ ಇಬ್ರು ನಿರೂಪಕರಿಗೆ ಇನ್ನೂ ದೊಡ್ಡ ಚಪ್ಪಾಳೆ ಇದೆ, ಡಿಸರ್ವ್ ಇಟ್. ಒಂದು ದೊಡ್ಡ ಚಪ್ಪಾಳೆ ಬರ್ಬೇಕು ಆ ನಿರೂಪಕರಿಗೆ. ಸಾಕಷ್ಟು ಕಾರ್ಯಕ್ರಮಗಳು, ಹಾಡುಗಳಿರುತ್ತೆ, ಡಾನ್ಸ್ ಇರುತ್ತೆ, ಮಧ್ಯದಲ್ಲಿ ನಾವು ಡಾನ್ಸ್ ಮಾಡ್ತೀವಿ, ಅವಾರ್ಡ್ಗಳಿರುತ್ತೆ. ಇದೆಲ್ಲ ಮಿಸ್ ಮಾಡಬೇಡಿ. ಸೊ ಶುರು ಮಾಡೋಣ ಹಾಗಾದ್ರೆ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022. ಅಭಿಷೇಕ್ ಫ್ಯಾನ್ಸ್ ಎಲ್ಲರೂ ಚಪ್ಪಾಳೆ. ಬಂತೀರಿ. ಸೊ ಅಂಚಿನ ಒಂದು ಜನ ಇನ್ನು ಇಜ್ಜೆ ನಮ್ಮೊಟ್ಟಿಗೆ ಅಣ್ಣನ ಬಗ್ಗೆ ಪಾತ್ರ ಹಿಂಗೆ ಮಸ್ತ್ ಪ್ರೌಡ್ ಆಗ್ಬಿಡು. ಸೊ ಇನ್ನಿಗೆ ಉಮಿಲಿ ಹೆಂಗೆ ಅಂದಿತ್ತಲ್ಲ, ಐಟ್ ಒನ್ ಆಫ್ ದಿ ಕಾರಣ ಪುನೀತ್ ರಾಜ್ಕುಮಾರ್ ಸರ್. ಸೊ ಥ್ಯಾಂಕ್ ಯು ಎವ್ರಿ ಒನ್. ಥ್ಯಾಂಕ್ ಯು ಸರ್.